ಹಾಯ್ ಮಾತರೆಗ್ಲ ಸುರ್ಮೇಲೆ ಲೆಕ್ಕ ಮತ್ತೆಲ್ಲ ಚಾ ಪರಿಯಾರೆ ತಿಂಡಿಗಾದೆ ಯಾನೊಂದಿತ್ತು ತಿಂಡಿ ಮಲ್ಪುಗ ಅನ್ಪಿದಾಡ್ದೀನಿ ಅನ್ನಗ ನಿಕ್ಲೆ ಗೊತ್ತುಂಡ ಕುಡ್ಲದ ತೌತೆದ ಗೊತ್ತು ಗುರ್ತುಂಡತೆ ಆಯ್ತು ಒಂದು ಕಲ್ತಪ್ಪ ಮಲ್ಪುಗಂದು ಎಂಚ ಮಲ್ಪುಗಂದು ತೋಜ್ಪಾವೆ ಒಂದು ದಾದ ಗೊತ್ತುಂಡೆ ಒಂದು ತೌತೆ ನಮ್ಮ ಕುಡ್ಲದ ತೌತೆ ಇಲ್ಲ ಇಂಚೆ ದಾರ ದಾರ ಬತ್ತನ ಒಂದು ತೌತೆ ಒಂದು ತೌತೆ ನಿಕ್ಲೆ ದಾದಿಕ್ ತೋಜ ಒಂದುಲ್ಲೆ ತೌತೆ ದಾದಿಕ್ ತೋಜ ಒಂದುಲ್ಲೆ ಪುನ್ನ ಈ ತೌತೆಡ ಮಾತ್ರ ಮಲ್ಪುನ ಕಜಿಪು ಮಾತ್ರ ಅಂಡ ಯಾನಿನಿ ಒಂಜಿ ಅಡ್ಡೆ ಮಲ್ಪುಗಂದುಲ್ಲೆ ಅವೆನು ಆ ರೀತಿ ಮಲ್ಪೆ ಪಂಡದು ನಿಕ್ಲೆಗೆ ಅಂತ ತೋಜ್ಪಾವೆ ನೆಕ್ ಬೊಕ್ಕದಾದ ಬೋಡು ಬಂಡ ತುಲೆ ನಾಲ್ ನೀರುಳ್ಳಿದೆ ತೊಂದೆ ಈ ನಾಲ್ ನೀರುಳ್ಳಿನ ನಮ್ಮ ಕಟ್ ಮಲ್ತ ನೋಡು ನಾಲ್ ನೀರುಳ್ಳಿನ ಕಟ್ ಮಲ್ಪುಗ ಇತ್ತೆ ತೌತೆ ನೊಂಡತೆ ಕಟ್ ಮಲ್ತದ್ದು ತೊಂಡೆ ಇತ್ತೆ ತುಲನ್ನು ಕಟ್ ಮಲ್ತಾಂಡು ಒಂದೇನಿತ್ತೆ ನಮ್ಮ ಕಡೆ ಉಡು ಕನ್ನಗ ಅರಿನ ಒಂಜಿ ರಡ್ಡ್ ಲೋಟ ಅಂಡ ಜನ ಏತುಲ್ಲೆರ್ ತೂದು ಅವು ತೌತೆಲ ಅಂಚೆನೆ ಒಂಜಿ ತೌತೆ ಪೂರ ಫುಲ್ ಬೋರ್ಡ್ ಹಾಪುಜಿ ಉಂದೊತ್ತು ನಂಗೆ ಒಂಜಿ ನಾಲ್ ಜನಕ್ಕೆ ಒಂಜಿ ರಡ್ಡ್ ರಡ್ಡರ ಲೋಟ ಅರಿ ಪಾಂಡ ಯಾವುಂಡು ಇತ್ತೆ ಒಂದು ನಮ್ಮ ಕಡೆದು ದಿವೋಡು ಇನಿ ಕಡೆದಿಂಡ ಎಲ್ಲ ಕಾಂಡೆ ನಮ್ಮ ಒಂದು ಮಲ್ಪರೆಗ್ ಕಾಂಡೆ ಬೊಕ್ಕ ಮಲ್ಪುಗ ಇತ್ತೆ ಒಂದೇನು ಕಡೆದು ದೀಕ ಪಂಡ ನೆಕ್ ನಮ್ಮ ಉರ್ದು ಬೇಳೆ ದಾಲ ಪಾಡುಜಿ ಅಂಚೆನೆ ಮಲ್ಪುನು ಕಡೆದು ದೀಕ ತುಲೆ ಕೋಡೆ ನಮ್ಮ ತೌತೆ ಪಾಡ್ದು ನೀರು ದೋಸೆದಾದಕ್ಕೂ ಬಂದನು ಕಲತು ದಿವೊಂದ ನಮ್ಮ ಐಕ್ ಇನಿದಾದ ಪಾಡುಡು ಐಕ್ ಒಂಜಿ ಕಾಲು ಕಿಲೋ ತಾತು ನೀರುಳ್ಳಿನೆ ಕಟ್ ಮಲ್ತು ದಿವೊಂದೆ ಉಂದೆನ್ ನಮ್ಮ ಇತ್ತೆ ಎಣ್ಣೆಡು ಪೊದ್ಪೊಡು ಪೊದ್ಪುಗತೆ ಇತ್ತೆ ಬಣಲೆಡು ಎಣ್ಣೆ ಪಾಡ್ದು ಐಕ್ ನೀರುಳ್ಳಿ ಪಾಡ್ದು ಉಂದೆನ್ ಲಾಯ್ಕ್ ಮಲ್ತು ಮೋತುದು ಇತ್ತೆ ಒಂದೊಂತೆ ಕಾಯಡು ಚೂರು ಕಲ್ಲರ್ ಬರೋಡು ಆ ತನಕ ಅದನ್ನು ಕಾಯಿಪುಗ ಕೋಡೆ ನಮ್ಮ ನೀರು ದೋಸೆದ ಅದು ಕೊಂಜಿ ಬಂದ ಕಡೆದಿ ಒಂದ ಅರೇನು ಕಡೆದು ದೀತ ಅವೇನು ಒವೇ ರೀತಿ ಇಡ್ಲ ನಮ್ಮ ಕಲತ ದೀತಜಿ ಖಾಲಿ ಕಡೆದೊಂಜಿ ದೀತ ಅವು ತುಲೆ ದಪ್ಪ ಕೋಡೆ ನೀರು ದೋಸೆದ ಬಂದು ದೀತ ಇನಿ ಒಂತೆ ದಪ್ಪ ಆತದ ತುಲೆ ಅಂಚೆನೆ ಕಡೆ ದೀತಿನಾತೆ ಐಕತೆ ನಮ್ಮ ಉಪ್ಪು ಪಾಡು ನೋಡು ಉಪ್ಪು ಪಾಡೋನ್ಗ ಯಾನೊಂಜಿ ಮುಕ್ಕಾಲು ಸ್ಪೂನ್ ಅದು ಪಾಡ್ದೆ ಪನ್ನಾಗ ಅಕುಲ್ ಅಕುಲ್ ಕಡೆ ದಿನ ಬಂದು ಏತ್ ಬೋಡ ಆತ ಪಾಡ ನೋಡು ಬೊಕ್ಕ ಒಂಜಿ ಮಲ್ಲ ಅಂಡ ಒಂಜಿ ಇಲ್ಲಿ ಅಂಡ ಒಂಜಿ ರಡ್ಡು ಕಾಯಿ ಮುಂಚಿ ಪಾಡೊಂದೆ ಇತ್ತನೆಕ್ ಒಂಜಿ ಚೂರು ಅಡಿಗೆ ಸೋಡಾ ಪಾಡೋನ್ಗ ಒಂಚೂರು ಅಡಿಗೆ ಸೋಡಾ ಪಾಡೊಂಡ ಉಂದೆನ್ ಲಾಯ್ಕ್ ಮಲ್ತ್ ಕಲಪೊಡಿತ್ತೆ ಇತ್ತೆ ತುಲೆ ನೀರುಳ್ಳಿ ನಮ್ಮ ಇತ್ತೆ ಕಾಯಿ ತೊಂದುಲ್ಲ ಒಂದು ಒಂಚೂರು ಕಾಯಿ ಉಂಡು ಒಂಚೂರು ಕಾಯಿನಿ ದೆತ್ತದೀವನ್ಗ ಒಂದು ಆ ರೀತಿಲ ಕಟ್ ಮಲ್ಪೊಲಿ ಇಲ್ಲೆಲ್ಲ ಕಟ್ ಮಲ್ಪೊಲಿ ಬೇಗ ಕಾಯ್ಡು ಅಂತಂಡ ಸ್ಲೈಸ್ ಕಟ್ ಮಲ್ತು ಒಂಜಿ ಅಡ್ಡ ಕಟ್ ಮಲ್ಪೊಲಿ ಎಂಚ ಅಕ್ಲಕ್ಲೆ ಎಂಚ ಬೋಡು ಅಂಚ ಕಟ್ ಮಲ್ತೊನೊಲಿ ಯಾಂತುಲಿ ಈ ರೀತಿ ಕಟ್ ಮಲ್ತೊಂಡೆ ಒಂದೊಂಚೂರು ಕಾಯಡಿ ಯಾವು ಮುಕ್ಕ ದೆತ್ತದು ದೀಕ ಇಲ್ಲ ಇತ್ತೆ ಯಾವು ನಾನು ಅವನನ್ನು ದೆತ್ತದಿ ದೆತ್ತು ದೀಕ ಇತ್ತೆ ನಮ್ಮ ಕಟ್ ಮಲ್ದಿನ ಒಂದು ತಾರೈ ಒಂತೆ ತಾರೈ ಪಾಡೋನ್ಗ ತುಲೆ ಒಂದಿನ ಒಂತೆ ನಮ್ಮ ಪೊದ್ಪೊಡು ಅಂಚೆನೆ ಒಂತೆ ಕಲರ್ ಬರಡ ತುಲೆ ಒಂದೆಲ್ಲ ಅಂಚೆನೆ ಎಣ್ಣೆ ಪಾಡ್ದು ಕಾಯಿ ತೊಂಡೆ ಇತ್ತೆ ತುಲೆ ಈತಾಂಡು ಒಂದು ಯಾವು ಈತ್ ಕಾಯಿಂದ ತೋಜೊಣತೆ ಈತ್ ಒಂಚೂರು ಅಲ್ಲಿ ಪಿಂಚಂಡ ಯಾವು ನಮ್ಮ ಒಂದೆತ್ತೊನ್ಗ ಇತ್ತೆ ನಮ್ಮ ಪಾಡ್ದು ಕಲತದ ಇತ್ತಿನ ಬಂದೋದು ಒಂದೇನಿತ್ತೆ ಪಾಡೊನ್ಗ ಒಂದು ನೀರುಳ್ಳಿ ಕಾಯ್ದಿನ ನೀರುಳ್ಳಿ ಕಾಯ್ದಿನ ನೀರುಳ್ಳಿ ಪಾಡೊಂಡೆ ಬೊಕ್ಕ ಇತ್ತೆ ನಮ್ಮ ಒಂದು ತಾರಾಯಿ ಪಾಡೊಂಡ ಒಂದೊಂದು ಲಾಯ್ಕ್ ಮಲ್ತು ಮಿಕ್ಸ್ ಮಲ್ಪುಗ ನೆಕ್ಕುಂಡತೆ ಯಾನ್ ಕಾಯಿ ಮುಂಚಿ ಪಾಡೊಂದೆ ಬೊಕ್ಕ ಅವೆನ್ ಇಜ್ಜಿಡ ಬೇತೆ ಥರ ಮಲ್ಪೊಲಿ ಪನ್ನಗ ಕಲ್ಲರ್ ಬೋಡು ನುತ್ತುನ ಒಂಜಿ ರಡ್ಡ್ ಮುಂಚಿ ಪಾಡ್ದು ಬೊಕ್ಕ ಅವೆನ್ ಕಡೆದುಲ ನೆಕ್ ಮಿಕ್ಸ್ ಮಲ್ಪೊಲಿ ಯಾನ್ ಅಂಚ ಪಾಡೊಂದುಜ್ಜಿ ಇಂಚನೆ ಮಲ್ತೊಂದುಲ್ಲೆ ನಮ್ಮ ಚೀಪೆ ಪಾಡ್ದು ಗೆಂಡದಡೆ ಮಲ್ಪತ್ತೆ ಅಂಚ ಒಂದು ಖಾರ ಪಾಡ್ದು ಮಲ್ಪುನು ಇತ್ತೆ ಮಲ್ಪುಗ ಇತ್ತೆ ನಮ್ಮ ಎಣ್ಣೆ ಕಾಯರ ದೀವನ್ನ ಎಣ್ಣೆ ನಮ್ಮ ಜಾಸ್ತಿ ಬೋಡು ನುಜ್ಜು ಒಂಜಿ ರಡ್ಡ್ ಚಮಚದಾತ್ ಪಾಂಡ ಯಾವು ಸೂ ಮಾತ್ರ ಮೆಲ್ಲ ದಿವೊಡು ಇನ್ನೇನು ಬುಡ್ಪ ಬರೆಜ್ಜಿ ಇಂಚೆನೆ ನೆಕ್ಕು ಮುಚ್ಚಳ ಮುಚ್ಚಿದ್ದು ಬೇಯ್ಪಾವನದು ಇತ್ತೆ ದೇತಿನ ಮುಚ್ಚಳನ್ ದೆಪ್ಪುಗ ಏತ್ ಬೇಯ್ತನ ತೂಕ ತೂಲೆ ಇಂಚ ಆತಂಡು ಒಂದೆನ್ ನಮ್ಮ ತಡಿಮೇಲ್ ಮಲ್ತ್ ಪಾಡ್ದ ಆ ಎಣ್ಣೆ ಪಾಡಿನ ಪೂರ ಸೈಡ್ ಬರ್ಪುಂಡು ತೂಲೆ ದಾಲ ದಿಂಜ ಎಣ್ಣೆ ಪಾಡೊಡೊಂದು ಇಜ್ಜಿ ಒಂತೆ ಕಾಯಡು ತೂಲೆ ಈತ್ ಕಾಯ್ದುಂಡು ಈತ್ ಕಾಯೋಡು ಕಾಯಿನ ಎಡ್ಡೆ ಟೇಸ್ಟ್ ಆಪುಂಡು ಇಂಚ ಇಂಚನೆ ಮಾತೆಲ್ಲ ಮಲ್ತೊಂಗ ಇತ್ತೆ ತೂಲೆ ನಮ್ಮ ಖಾರದ ಕಲ್ತಪ್ಪ ಮಲ್ತ ತೂಲೆ ಉಂದುಲೆ ಇಂಚ ಕಣ್ಣ ಬೋರುಂಡು ಬೊಕ್ಕ ದಾದ ಪನ್ನಗ ನೆಕ್ ನಮ್ಮ ಚೀಪೆ ಪಾಡ್ದು ಜಾತೆ ಬೆಚ್ಚಂಡು ಪತ್ತಾರ ಆಪುಜಿ ತೂಲೆ ನೆತ್ತ ಉಲಾಯಿ ಪೂರ ಎತ್ಲಾಯ್ಕ್ ಬೈದುಂಡು ಇಂಚ ಮಲ್ತೊನೊಲಿ ಪನ್ನ ಎಕಡ್ ಪಣ್ಣೆಲ್ಕ ನೆಕ್ ನಿಕ್ಲೆ ಕಾಯಿ ಮುಂಚಿ ಬೊಡ್ಚಿತ್ತಂಡ ಬೊಕ್ಕ ಒಂದು ಕೆಂಪು ಮುಂಚಿನ ಪಾಡೊಲಿ ಅಲ್ಲೇ ಈ ರೀತಿ ಬತ್ತದುಂಡು ಉಲಾಯಿ ಕಣ್ಣ ಕಣ್ಣ ಲಾಯ್ಕ್ ಬೋರುಂಡು ಎಡ್ಡೆ ಆಪುಂಡು ಒಂದು ತೌತೆದ ಕಲ್ತಪ್ಪ ಐನೆಟ್ಟ ಹತ್ರ ನಮ್ಮ ದುಮ್ನಾನಿ ಕಲತ ದಿವೊಂದ ಕಡೆದು ಪೂರ ದೀತ ಪಂಡ ನೀರು ದೋಸೆದ ಅದಕ್ಕೂ ದಿಂಡಾಂಡ್ ಕೈ ಪಾಡ್ದು ಕಲಪೊಡೊಂದು ಅಲಜ್ಜಿ ಬೊಕ್ಕ ಚೀಪೆ ದಂಡ ನಮ್ಮ ಅಪಗ ಅಪಗನೆ ಕಲತದ್ದು ಮಲ್ಪುನು ತೂಯರೆ ಮಲ್ಪುನ ಎಂಚತ್ತುಂಡು ಇಷ್ಟಾನೆ ತಿನ್ನದೆ ಭಾರಿ ಟೇಸ್ಟ್ ಆತುಂಡು ಭಾರಿ ಶೋಕ್ ಆತುಂಡು ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಏರು ವಿಜಯ ಲಾಕ್ಸ್ ಬಿದ್ರಾಗ ಸಬ್ಸ್ಕ್ರೈಬ್ ಮಲ್ತು ಜರಕು ಸಬ್ಸ್ಕ್ರೈಬ್ ಮಲ್ಪಲೆ ಪನ್ನೊಂದು ಇನ್ನಿತ್ತ ವೀಡಿಯೋನ ಮುಗಿತಂದಲ್ಲ ಎಲ್ಲ ತಿಕ್ಕು ಎಡ್ಡ ವೀಡಿಯೋಡು ಬಾಯ್.